ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಿಚು ತುಳು ಟಾಕ್ಸ್. ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಂಜರ್ ಬೇಗನೆ ಪೋಸ್ಟ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ. ಸೊ ನಿಕ್ಲಿತ ತೂವೊಂದುಳ್ಳರು ಅಜ್ಜನ ಕೋಲದ ವಿಡಿಯೋ ಅಪ್ಪನ ನಿಕ್ಲಿಗಿಂದ ಇಂದು ಒಲ್ಪ ಒಂದುಂಡು ಪಂದು. ಸೊ ಯಾನ್ ನಿಕ್ಲಿಗೆ ಡೀಟೇಲ್ ಆದ ಪಂಪ ಇಂದು ಒಲ್ಪ ಒಂದುಂಡು ಪಂಡ ಸಾರ್ವಜನಿಕ ಶ್ರೀ ಕೊರಗಜ್ಜ ಸೇವಾ ಸಮಿತಿ ರಾಧಾಕೃಷ್ಣ ನಗರ್ ಹೊಸಬೆಟ್ಟು ಮಂಜೇಶ್ವರ್ ಶ್ರೀ ದೈವದ ವಾರ್ಷಿಕ ಕೋಲೋತ್ಸವ ನಮ್ಮ ಊರುಡೆ ನಡತೊಂದುಂಡು ಅಂಚಾದಿ ಎಂಕ್ಲಿನಿ ಅಡೆಗ್ ಪಿದಾರ್ದಿನಿ. ಸೊ ಎನ್ನ ವ್ಲಾಗ್ ಫುಲ್ ಆದ ತೂಲೆ ಅಜ್ಜನ ಕೋಲದ ವ್ಲಾಗ್ ಮಂದಿದ್ದೀನಿ. ಸೊ ಮಸ್ತ್ ವೀಡಿಯೋಸ್ ಹಿಂಗೆ ದೆಪ್ಪೆರ ಆಯ್ಜಿ ಫಸ್ಟ್ ಹಿಂಗೆ ದೆಪ್ಪೋಲಿಯ ಪಂದು ಗೊತ್ತಿಜ್ಜಂಡು. ಸೊ ಬೊಕ್ಕ ಯಾನು ದೆಪ್ಪೆರ ಶುರು ಮಾಡ್ತೀನಿ. ಅಂಚೆ ಇತ್ತ ಆರತಿ ಮಂಗಲಾರತಿ ಅವನುಂಡು ಅಲ್ಪ ದೇವರನ್ನ ಅಲ್ಪ ಪೂಜೆ ಆದು ಬೊಕ್ಕ ಕೋಲ ಶುರು ಹಾಕುನಿ. ಅಂಚ ಫಸ್ಟ್ಗೆ ಬೊಕ್ಕ ತುನಗ ಅಲ್ಪ ಮಸ್ತ್ ಜನ ವೀಡಿಯೋಸ್ ತೆತ್ತೊಂದಿತ್ತೀರಿ ಎದುರುಡು ಅಂಚೆ ಅದು ಯಾನ್ಲ ಬೊಕ್ಕ ಪಿರೋಡ್ ಕುಲ್ದಿ ಅನ್ ವೀಡಿಯೋಸ್ ತೆತ್ತ ಮಸ್ತ್. ಸೊ ಅಪ್ಪಂಡೆ ಏನ ವ್ಲಾಗ್ ಶುರು ಮಾಡ್ಬೇಕು ಏನ ವ್ಲಾಗ್ ಇಂಚನೆ ತಗೊಂಡು
ನಿಕ್ಲಿತ್ತೆ ಕೋಲದ ವೀಡಿಯೋ ತೂಯಾರ್ ಪಂದೇನುವೆ ತೂದಿತನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ ಪೆರಮಾರ ಪೋಚಿ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಅಂಚನೆ ನಿಕ್ಲೆಗ್ ಇಷ್ಟ ಇತ್ತಿನ ಕಂಟೆಂಟ್ ಪಾಡ್ಲೆ ಐನಿ ನಿಕ್ಲಿಗೋಸ್ಕರ ಮಲ್ಪೆ ಹತ್ತು ದಾಲ ಡೇರ್ ಇತ್ತನಲ್ಲ ಪಾಡ್ಲೆ ಐ ಆಮ್ ವೇಟಿಂಗ್ ಫಾರ್ ದ್ಯಾಟ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನ್ನ ಚಾನಲ್ನ ಥ್ಯಾಂಕ್ ಯು.